ತೂಲೆ ಮೂಲಂಗಿದ ಗಿಡತ ಕೈತಲೆ ಪಿಜಿನ್ ಉಂಡು ಮಸ್ತ್ ದಾಯೆಗ್ ಬೈದಿನ ಗೊತ್ತುಜಿ ಎಂಕ್ ಎಂಕ್ ರಡ್ಡ್ ಮೂಜಿ ಚುಚಿಂಡಿತ್ತೆ ಇತ್ತೆ ಉಂದು ಮೂಲಂಗಿನ್ ಪರಪುಗ ನಮ. ಹಾಯ್ ಮಾತೆರೆಗ್ಲ ಹಾಯ್ ಪಂದ್ ಇನ್ನಿತ ವಿಡಿಯೋ ನೆನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಬಯ್ಯಡ್ ವ್ಲಾಗ್ ಸ್ಟಾರ್ಟ್ ಮಲ್ಪೆ. ಯಾನ್ ನಿಕ್ಲೆಗ್ ಪಂದಿತ್ತೆ ನೆಡ್ ದುಂಬು ವರ ಮೂಲಂಗಿ ಕೊಯ್ಯನಗ ನೆಕ್ಸ್ಟ್ ಯಾನ್ ಮೂಲಂಗಿ ಕೊಯ್ಯನಗ ನಿಕ್ಲೆಗ್ ಮೂಲಂಗಿದ ಪರೋಟ ಮಲ್ತ್ ತೋಜಾವೆ ಪಂದ್. ಇನಿ ಇತ್ತೆ ಯಾನ್ ಮೂಲಂಗಿ ಕೊಯ್ಯರೆಗ್ ಪಂದ್ ಪೋವೊಂದುಲ್ಲೆ ಮೂಲಂಗಿದ ಪರೋಟ ಮಲ್ಪುಗ ಪಂದ್. ಐಕೋಸ್ಕರ ಯಾನ್ ಇನಿ ಬಯ್ಯಡ್ ವ್ಲಾಗ್ ಮಲ್ಪುನಿ ಇನಿ ಕೊಯ್ದು ದೀಪೆ ಕಾಂಡೆಗ್ ಬೊಕ್ಕ ಫ್ರೆಶ್ ಆದ್ ಪಕ್ಕ ಪಕ್ಕ ಮಲ್ಪರೆಗ್ ಆಪುಂಡು ಅಂದ್ ಕಾಂಡೆ ಚಾಕ್ ಮಲ್ಪರೆ ಆಪುಂಡು ಪರೋಟ ಪಂದ್. ಅಂಚ ಪನೊಂದು ಇತ್ತೆ ಯಾನ್ ಮೂಲಂಗಿ ಕೊಯ್ಯರೆ ಪೋವೊಂದುಲ್ಲೆ. ಇತ್ತೆ ಪಿದಡ್ಗ ಮೂಲಂಗಿ ಸುಮಾರು ಮಲ್ಲ ಆತುಂಡು. ಚಾ ತೂಕ ತೋಜಾವೆ ಬೊಕ ತೆಕ್ಕರೆ ಉಂಡು. ಎಂಕ್ ಒಂಚಿ ಪಜಿರ್ಡ್ ಕಾರ್ ಪಾಡೊಂದು ಪೋನ ಪೋಡಿಗೆ ಆಪಿನಿ ತೆಕ್ಕರೆ ಉಂಡು ಅವೆನ್ಲ ತೋಜಾವೆ ನಿಕ್ಲೆಗ್. ಮೂಲಂಗಿ ಮರಣಿ ಕೊಯ್ದು ಒರಿದಿನ ಉಂದು. ದಾದನ ಪಿಜಿನ್ ಉಂಡಪ್ಪ. ತೂಲೆ ಮೂಲಂಗಿದ ಗಿಡತ ಕೈತಲೆ ಪಿಜಿನ್ ಉಂಡು ಮಸ್ತ್ ದಾಯೆಗ್ ಬೈದಿನ ಗೊತ್ತುಜಿ ಎಂಕ್ ಎಂಕ್ ರಡ್ಡ್ ಮೂಜಿ ಚುಚಿಂಡಿತ್ತೆ ಇತ್ತೆ ಉಂದು ಮೂಲಂಗಿನ್ ಪರಪುಗ ನಮ. ಕಟ್ಟ ಒಂದ್ ಲೆಕ್ಕ ದಿಪ್ಪೆ. ವಾ ಚುಚ್ಚನಗ ಬೇನೆ ಆಪುಂಡು. ರಡ್ಡ್ ದಿತ್ತೆ ಮೂಜಿ ದಿತ್ತೆ. ಪಿಜಿನ್ ಮಸ್ತ್ ಉಂಡು ತೋಜುಂಡದ ನಿಕ್ಲೆಗ್ ನೆಟ್. ದಾಯೆಗ್ ಬೈದಿನ ಗೊತ್ತುಜಿ. ನನ್ನಲ ರಡ್ಡ್ ಮೂಜಿ ಮೂಲಂಗಿ ಮೂಲೊಂಜಿ ಉಂಡು ಮೂಲೊಂಜಿ ಉಂಡು ಮೂಲೊಂಜಿ ಮೂಲೊಂಜಿ ಉಂಡು ಓಲ ಉಲೊಂಜಿ ಉಂಡು. ಇತ್ತೆ ಕೊನೊದು ಲುಂಬುದು ಪೂರ ದೀಪೆ ಬೊಕ ಕಾಂಡೆಗ್ ಈಸಿ ಆಪುಂಡು. ಮೊರಾಣಿದ ತೆಕ್ಕರೆದ ಅಡ್ಡೆ ತೂಯರತೆ ನಿಕುಲು ಗೆಂಡದಡ್ಡೆ ಮಲ್ದಿತ್ತೆ ತೆಕ್ಕರೆದ ಕುಕ್ಕರ್ಡ್ ಚಾ ಇನಿ ಕುಡೊಂಜಿ ತೆಕ್ಕರೆ ಉಂಡು. ನೆತ್ತ ಬೇತೆ ಸ್ಪೆಷಲ್ ರೆಸಿಪಿ ಮಲ್ಪುಗ. ಅಂಚನೆ ಇಂಚಿಡ್ ರಡ್ಡ್ ಉಂಡು ಅವೆನ್ ತೋಜಾವೆ. ತೂಲೆ ಮೂಲುಂಡು ಒಂಜಿ ಒಂಜಿ ಎಲ್ಲೆ ಮೂಲುಂಡು ಉಂದು ಕಿನ್ನಿ ಕಿನ್ಯ. ಮೂಜಿ ಮೂಲಂಗಿಲ ಒಂಜಿ ತೆಕ್ಕರೆಲ ಕೊಯ್ಯೊಂದು ಬತ್ತೆ. ತೆಕ್ಕರೆ ಸಲಾಡ್ ಮಲ್ಪರೆ ಆಪುಂಡು ಶೋಕ್ ಆಪುಂಡು. ಮೂಜಿ ಕ್ಯಾರೆಟ್ ಲಾಯ್ಕ್ ಮಲ್ತ್ ದೆಕ್ಕ್‌ದ್ ರೆಡಿ ಮಲ್ತ್ ದೀಯೆನ್. ಇತ್ತೆ ಫಸ್ಟ್ ಡೇ ನೆತ್ತ ಚುಲಿ ದೆಪ್ಪುಗ. ಎಂಕ್ ಜಾಸ್ತಿ ಪರಾಟ ಬೊಡ್ಚಿ ಒಂಜಿ ಆಜಿ ಪರಾಟ ಮಲ್ಪರೆಗ್ ಯಾನ್ ಮೂಜಿ ಮೂಲಂಗಿ ದೆತ್ತೊಂದಿನಿ. ಮೂಲಂಗಿ ಮೀಡಿಯಂ ಸೈಜ್ ದಾನೆ ಉಂಡು ಮಸ್ತ್ ಮಲ್ಲ ಮಲ್ಲ ಅತ್ತ್ ಮೊರಣಿ ಇತ್ತಿನಾತ್ ಮಲ್ಲ ಇಜ್ಜಿ ಯಾನ್ ಮೀಡಿಯಂ ಸೈಜ್ ದಾನೆ ದೆತ್ತೊಂದೆ ಮೂಜಿ ದೆತ್ತೊಂದೆ. ನೆತ್ತ ಚುಲಿ ಪೂರ ದೆತ್ತೆದೆ ಕಡೆ ಬೊಕ್ಕ ಕೊಡಿ ಕಟ್ ಮಲ್ಪುವೆನ್. ಅಂಚನೆ ಬೊಕ್ಕ ಒರಿದಿನೆತ್ತಲ ಅಂಚನೆ ಚೂಲಿ ದೆತ್ತುದು ರೆಡಿ ಮಲ್ತ್ ದೀಪೆ. ಮೂಜಿಲ ರೆಡಿ ಆಂಡ್. ಲಾಯ್ಕ್‌ಡ್ ದೆಕ್ಕ್‌ದ್ ಕಂತ್ ದೀಯೆ ಇತ್ತೆ ಉಂದೆನ್ ಗ್ರೇಟರ್‌ಡ್ ಯಾನ್ ಗ್ರೇಟ್ ಮಲ್ಪುವೆ. ಮಾತ್ರ ಅಂಚ ಕಿನ್ಯ ಹೋಲ್ ಉಂಡು ಲೈಟ್ ಮಲ್ಪುವೆ ದಾಯೆಗ್ ಪಂಡ ಎಂಕ್ ಫಿಲ್ಲಿಂಗ್ ಮಲ್ಪನಗ ಅವು ಪಿದಯಿ ಬರ್ರೆ ಬಲ್ಲಿ ಅತೆ ಶೋಕ್ ಆದ್ ಆವೊಡು ಐಕೋಸ್ಕರ ಯಾನ್ ನೆಟ್ಟ್ ಲಾಯ್ಕ್ ಮಲ್ತ್‌ದ್ ಗ್ರೇಟ್ ಮಲ್ತ್ ದೆತ್ತೊನುವೆ ಮೂಜೆನ್ನ. ನೆಟ್ಟ್ ಮಲ್ತ್ಂಡ ಈಸಿ ಆಪುಂಡು ಐಕೋಸ್ಕರ. ಗ್ರೇಟ್ ಮಲ್ತ್ ದೀಯತೆ ನೆಕ್ಕ್ ಚೂರು ಉಪ್ಪು ಪಾಡುವೆ ನೆತ್ತ ನೀರ್ದ ಅಂಶ ಪೂರ ಬುಡೊಡು ಒಂಜಿ 5 ನಿಮಿಷ ಬುಡ್ಪೆನ್ ಇಂಚನೆ. ಅದ ಮುಟ್ಟ ಯಾನ್ ಹಿಟ್ಟು ಹದ ಮಲ್ಪುವೆ ಚೂರು ಒಂಜರೆ ಕಪ್‌ದ ಹಿಟ್ಟುಗ್ ಚೂರು ಉಪ್ಪು ರುಚಿಗ್ ಬೋಡಾಯಿನಾತ್ ಬೊಕ ಒಂಜಿ ಸ್ಪೂನ್ ದಾತ್ ಎಣ್ಣೆ ಪಾಡೊಂದುಲ್ಲೆನ್. ಬೊಕ ನೀರ್ ಪಾಡ್ದ್ ಹಿಟ್ಟುನ್ ಹದ ಮಲ್ಪುವೆನ್. ಅದ ಮುಟ್ಟ ಮೂಲಂಗಿದ ನೀರ್ ಬುಡ್ಪುಂಡು. ಮೂಲಂಗಿನ್ ಡೈರೆಕ್ಟ್ ಪಾಂಡ ಐತ ನೀರ್ದ ಪಸೆ ಇಪ್ಪುಂಡು ಅತೆ ಅವು ಸ್ಟಫಿಂಗ್ ಮಲ್ಪನ ಮಸ್ತ್ ಬಂಗ ಆಪುಂಡು ಐಕೋಸ್ಕರ ಅಂಚ ನಮ ಐತ ನೀರ್ದ ಪಸೆನ್ ದೆಪ್ಪೊಡಾಪುಂಡು. ಇತ್ತೆ ಹಿಟ್ಟುನ್ ಹದ ಮಲ್ತೊನ್ಗ ಗೋಧಿ ಹಿಟ್ಟು ಗೆತೊಂದಿನಿ ಯಾನ್. ಒಂತೆ ನೀರ್ ಪಾಡ್ದ್ ಹದ ಮಲ್ತೊನ್ವೆನ್. ತೂಲೆ ಹಿಟ್ಟು ಹದ ರೆಡಿ ಆಂಡ್. ಇತ್ತೆ ಯಾನ್ ಐಕ್ ಸ್ಟಫಿಂಗ್ ರೆಡಿ ಮಲ್ಪೆ ಅದ ಮುಟ್ಟ ಹಿಟ್ಟುಲ ಒಂಚೂರು ಸಾಫ್ಟ್ ಆಪುಂಡು ಲಾಯ್ಕ್ ಆಪುಂಡು. ತೂಲೆ ಯಾನ್ ಉಪ್ಪು ಪಾಡ್ದ್ ದೀದಿತ್ತೆ ಏತ್ ನೀರ್ ಬುಡ್ತುಂಡು ಪಂದ್ ನಿಕ್ಲೆಗ್ ಇಂಚ ತೂವನನೆ ಗೊತ್ತಾಪುಂಡು. ಆಂಡಲ ಯಾನ್ ಉಂದೆನ್ ನೀರ್ನ್ ಸರಿಟ್ ಕುಂಟುದು ದೆಪ್ಪುವೆ. ನೀರಿತ್ತಂಡ ಬೇತೆ ದಾಲ ಪ್ರಾಬ್ಲಮ್ ಅತ್ತು ಅವು ನಮ್ಮ ಸ್ಟಫಿಂಗ್ ನೀರು ನೀರು ಆಪುಂಡತ್ತೆ ಬೊಕ್ಕ ಅವು ಕರೆಕ್ಟ್ ಆದ್ ಉಂತುಜಿ ಐಕೋಸ್ಕರ ಒಂಜಿ ಪ್ಲೇಟ್ ದೆಪ್ಪುಗ ಉಂದೆನ್ ಸರಿಟ್ ನೀರು ಪೂರ ಗೆತ್ತುದು ಪಾಡೊನುವೆ ನೆಕ್ಕ್ ಶೋಕ್ ಆಪುಂಡು. ಕೆಲವೆರ್ ಉಂದು ಪಜ್ಜಿ ಮೂಲಂಗಿನೆ ಡೈರೆಕ್ಟ್ ಆದ್ ಸ್ಟಫಿಂಗ್ ಮಲ್ಪೆರ್ ಮಸಾಲ ಪಾಡ್ದ್ ಎಂಕ್ ಅವು ಇಷ್ಟ ಆಪುಜಿ ದಾಯೆ ಒಂಚೂರು ಸ್ಮೆಲ್ ಒಂಥರ ಆತೆ ಐಕೋಸ್ಕರ ಯಾನ್ ಉಂದೆನ್ ಬೇತೆ ತರಟ್ ಮಲ್ಪುವೆ. ಇತ್ತೆ ಉಂದು ನೀರ್ನ್ ಗೂಸುಗ ಅಲ್ಲಿ ಈತ್ ಆಂಡ್. ಇಂಚಿಡ್ ಉಂಡತೆ ಯಾನ್ ಕಾಯಿ ಮುಂಚಿ ನೀರುಳ್ಳಿ ಬೊಕ ಐತನೆ ತಪ್ಪುನು ಕಟ್ ಮಲ್ತ್ ಸಣ್ಣ ಮಲ್ತುದು ಬೊಕ ಗ್ಯಾಸ್ ಡ್ ಒಂಜಿ ತೂಪ್ ದೀಯೆನ್ ಆ ತೂಪುಗು ಒಂಚೂರು ತಾರೆದೆಣ್ಣೆ ಪಾಡೊಂದುಲ್ಲೆ. ತಾರೆದೆಣ್ಣೆಲ ಆತೆ ಒಂಜಿ ಸ್ಪೂನ್ ಪಾಡ್ದಿನಿ ಎಣ್ಣೆ ಬೆಚ್ಚ ಆಯಿನೈಕ್ ಸಾಸಿವೆ ಪಾಡೊಂದುಲ್ಲೆನ್. ಮಸ್ತ್ ತಾರೆದೆಣ್ಣೆ ಬೊಡ್ಚಿ ನೆಕ್ ಓಲ ಎಣ್ಣೆ ಬೊಡ್ಚಿ ಇತ್ತೆ ಸಾಸಿವೆ ಚಟಪಟ ಚಟಪಟ ಪನೊಂದುಂಡತೆ ಅವು ಪೂರ ಆಯಿನೆಡ್ದ್ ಬೊಕ್ಕ ಯಾನ್ ನೆಕ್ಕ್ ನೀರುಳ್ಳಿ ಕಟ್ ಮಲ್ತಿತ್ತೆ ಅವೆನ್ ಪಾಡುವೆ. ನೀರುಳ್ಳಿ ಅಂಚನೆ ಸಣ್ಣ ಕಟ್ ಮಲ್ತೆ. ಚೂರು ಫ್ರೈ ಮಲ್ಪುಗ ಉಂದೆನ್. ಉಂದು ಜಾಸ್ತಿ ಬೇಯ್ತ್ ಪೋಡು ಪಂದಿಜ್ಜಿ ಖಾಲಿ ಬಾಡುಂಡ ಉಂಡು. ಪಜ್ಜಿ ಮುರಿ ಪೊಂಡೆಯೋ ಇತ್ತೆ ಬೇಗ ನೀರುಳ್ಳಿ ಒಂಚೂರು ಬಾಡಡ್ ಪಂದ್ ಉಪ್ಪು ಪಾಡೊಂಡೆನ್. ಪಂಡ ಮೂಲಂಗಿದ ಸ್ಮೆಲ್ ಚೂರು ಚೇಂಜ್ ಆತ ಐಕೋಸ್ಕರ ಯಾನ್ ಉಂದೆನ್ ಒಂಚೂರು ಬಾಡಾವುನ ಆತೆ ಇಜ್ಜಿಂಡ ಡೈರೆಕ್ಟ್ಲ ಪಾಡ್ದ್ ಮಲ್ಪೊಲಿ. ಇತ್ತೆ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ ನೆಕ್ಕ್. ಬೊಕ ಯಾನ್ ಕಾಂಡೆದ ಚಾಕ್ ಮಲ್ತೊಂದಿಪ್ಪುನ ಇತ್ತೆ ಮೂಲಂಗಿನ್ ಕುಂಟು ದೀತೆ ಅವೆನ್ ಪಾಡೊಂದುಲ್ಲೆ. ಐಕೋಸ್ಕರ ಒಂಜಿ ಸರಿ ಮಿಕ್ಸ್ ಮಲ್ಪುಗ ಕಾಂಡೆದ ಚಾಕ್ ಮಲ್ತೊಂದುಲ್ಲೆ ಇತ್ತೆ ಐಕೋಸ್ಕರ ಯಾನ್ ಜಾಸ್ತಿ ಖಾರ ಮಲ್ಪುಜಿ. ಕಾಂಡೆ ಕಾಂಡೆ ಖಾರದ ತಿಂಡಲ ಬೊಕ ಒಂಥರ ತಿನ್ಯ ಅಡೆಗೆ ಉಂದಾಪುಂಡು ಬಾಯಿ ಪೂರ ಖಾರ ಖಾರ ಆಪುಂಡು. ಐಕೋಸ್ಕರ ಮೀಡಿಯಂ ಖಾರ ಮಲ್ತೊಂದುಲ್ಲೆ. ಚೂರು ಮಂಜೊಲ್ದ ಪೊಡಿ ಪಾಡೊಂಡೆ. ಅಂಚನೆ ಚೂರು ಕಲರ್ಗೋಸ್ಕರ ಮುಂಚಿದ ಪೊಡಿ ಜಾಸ್ತಿ ಬೊಡ್ಚಿ ಕಾಯಿ ಮುಂಚಿ ಪಾಡ್ದೆ. ಅಂಚನೆ ಐತ ತಪ್ಪುನ್ಲ ಯಾನ್ ಕಟ್ ಮಲ್ತ್ ದೀದಿತ್ತೆ ಆ ಸೊಪ್ಪುಲ ಪಾಡೊಂದುಲ್ಲೆ ನೆಕ್ಕ್. ಇತ್ತೆ ಉಂದೆನ್ ಸರಿಟ್ ಮಿಕ್ಸ್ ಮಲ್ತೊನ್ಗ. ಸರಿ ಮಿಕ್ಸ್ ಆಂಡ್ ಜಾಸ್ತಿ ಉಪ್ಪು ಬೊಡ್ಚಿ ಹಿಟ್ಟಿಗೆ ಪೂರ ಉಪ್ಪು ಪಾಡ್ದೆ ನೆಕ್ಲ ಚೂರು ಉಪ್ಪು ಪಾಡೆ ಎಕ್ಕಡ್ ಅಂಚಾದ್ ಸಮ ಮಿಕ್ಸ್ ಆಂಡ ಅವು ಮಿಕ್ಸ್ ಆದ್ ಉಂದು ಸರಿಟ್ ಬಾಡೊಂದು ಬನ್ನಗ ನಮ ಗ್ಯಾಸ್ ಆಫ್ ಮಲ್ತಡ ಸೈ. ಇತ್ತೆ ರೆಡಿ ಆತುಂಡು ತೂಲೆ. ಒಂಚೂರು ಚಪ್ಪೆ ಆವಡ್ ಅದ ಮುಟ್ಟ ನಮ ಉಂದೆಕ್ ಚಪಾತಿ ಮಲ್ಪರೆಗ್ ಉರುಂಡೆ ರೆಡಿ ಮಲ್ತ್ ದೀಯೆ ತೂಲೆ. ಇತ್ತೆ ಒಂಜಿ ಉಂಡೆನ್ ಒಂಚೂರು ಹಿಟ್ಟು ತಾಗದ್ ಗೆತೊಂದೆ. ಫಸ್ಟ್ ಒಂಚೂರು ಉಂದೆನ್ ಲಾಟುದು ರೆಡಿ ಮಲ್ತೊನ್ವೆ. ಉಂದು ರಡ್ಡ್ ತರಟ್ ಮಲ್ಪರೆ ಆಪುಂಡು. ಒಂಜಿ ಚಪಾತಿ ಮಲ್ತ ಸ್ಟಫಿಂಗ್ ಪಾಡ್ದ್ ಐತ ಮಿತ್ತ್ ಕುಡೊಂಜಿ ಚಪಾತಿ ಪಾಡ್ದ್ ಲಾಟ್ಲ ಆಪುಂಡು. ಯಾನ್ ಒಂಜೆಟ್ಟೆ ಟ್ರೈ ಮಲ್ಪೆ ತೂಲೆ. ಯಾನ್ ಕಿಚನ್ ಪ್ಲಾಟ್ಫಾರ್ಮ್ ಒಂಜಿ ಕುಂಟು ಪಾಡೊಂದೆ ಪಂಡ ನೆತ್ತ ಹಿಟ್ಟು ಪೂರ ಬೂರುಂಡು ಬೊಕ ಒಂತೆ ಗಲೀಜು ಆಪುಂಡು ಪಂದ್. ಅಕ್ಕೋಸ್ಕರ ಇಂಚ ಪಾಡೊಂದು ಇತ್ತೆ ಸ್ಟಫಿಂಗ್ ಪಾಡ್ಗ ನೆಕ್ಕ್. ತೂಲೆ ಡ್ರೈ ಆದ್ ಸ್ಟಫಿಂಗ್ ಆತುಂಡು. ಬಾರಿ ಶೋಕ್ ಆಪುಂಡು ಬೆಚ್ಚ ಬೆಚ್ಚ ತಿನೊಡು. ಪರಾಟೆ ಏಪಲ ಚಪ್ಪೆ ಆಯಿ ಬೊಕ ತಿಂಡ ಎಡ್ಡೆ ಆಪುಜಿ. ಬೆಚ್ಚ ಬೆಚ್ಚನೆ ತಿಂಡ ಶೋಕ್ ಆಪುಂಡು. ತೂಲೆ ಉಂದೆನ್ ಇಂಚ ಸ್ಟಫ್ ಮಲ್ಪೊಡು. ಎಕ್ಸ್ಟ್ರಾ ಮಸ್ತ್ ಇತ್ತುಂಡ ದೆಪ್ಪೊಲಿ ಇಜ್ಜಿಂಡ ಅಡೆಗೆ ತಿರ್ಗಾದ್ಲ ದೀವೊಲಿ. ಯಾನ್ ಒಂಚೂರು ದೆಪ್ಪೆ ಜಾಸ್ತಿ ಆತುಂಡು. ಇತ್ತೆ ನೆಕ್ಕ್ ಉಂಡು ತೂಲೆ ಕೊಡಿಗಡೆ ಸ್ಪ್ರೆಡ್ ಆಪುಂಡು ಅವು. ಚೂರು ಹಿಟ್ಟು ಪಾಡ್ದ್ ಗೆತೊಂಡೆ ಯಾನ್. ಇತ್ತೆ ಲಾಟುಗ ಉಂದೆನ್ ಮಸ್ತ್ ಈಸಿ ತೂಲೆ ಸ್ಟಫಿಂಗ್ ಚೂರ್ಲ ಪಿದಯಿ ಬರೊಂದಿಜ್ಜಿ. ಪಿದಯಿ ಬತ್ತುಂಡ ಚೂರು ಡ್ರೈ ಹಿಟ್ಟು ಪಾಡ್ಂಡ ಸೈ ನೆಕ್ಕ್. ಈಸಿ ಎರೆಗ್ಲ ಮಲ್ಪೊಲಿ. ಎಂಕುಲು ಅಂಚ ಮಲ್ತುಂಡ ಅವು ಚೂರು ಹಾಲಾಪುಂಡು ಅಂಚ ಎನ್ನೊಡ್ಚಿ. ತೋಜುಂಡು ತೂಲೆ ಆಂಡ ಅವು ನಮಕ್ ಪರಾಟರ್ದ್ ಪಿದಯಿ ಬರ್ಪುಜಿ ಶೋಕ್ ಆಪುಂಡು. ನಮಕ್ ಲಟ್ಟಣಿಗೆ ಉಂಡು ತೂಲೆ ಐಕ್ ತಾಗುಂಡು ಐಕೋಸ್ಕರ ಡ್ರೈ ಹಿಟ್ಟು ಒಂಚೂರು ಪಾಡೊಡಾಪುಂಡು. ಇಜ್ಜಿಂದಾಂಡ ಅವು ಚಪಾತಿ ಪರಿಯೊಂದು ಬತ್ತಿಲಕ ಆಪುಂಡು. ಐಕೋಸ್ಕರ ತೂವರೆಗ್ಲ ಶೋಕ್ ತೋಜುಜಿ. ಅಕ್ಕೋಸ್ಕರ ಡ್ರೈ ಹಿಟ್ಟು ಪಾಡೊಡು. ಆ ಹಿಟ್ಟುನು ಉಂಡತೆ ನಮ ತವೊಕು ಪಾಡ್ನಗ ಒಂಚೂರು ರಡ್ಡ್ ಕೈಟ್ಲ ಒಂಚೂರು ಇಂಚ ಪ್ರೆಸ್ ಮಲ್ತ್ ದೆತ್ತುದು ಅಂಚ ದೆಪ್ಪೊಡು ನಮ ತವೊಕು ಪಾಡ್ನಗ. ಅದಗ ದಾಲ ಆಪುಜಿ ಬಾರಿ ಶೋಕ್ ಆಯಿನ ಪರಾಟ ರೆಡಿ ಆಪುಂಡು. ತೆಳು ಬೋಡಂಡ ತೆಳು ಲಾಟೊನೊಲಿ ಒಂಜಿ ಆಂಡ ತೂಲೆ. ಅಂಚನೆ ರಡ್ಡ್ ಮೂಜಿ ಯಾನ್ ಲಾಟುದು ತೋಜಾವೆ ನಿಕಲೆಗ್ ಪರಾಟ ಮಲ್ತಿದಿನ. ತೂಲೆ ದಾಲ ನೆಟ್ಟ್ ಸ್ಟಫಿಂಗ್ ಪಿದಯಿ ಬರ್ಪುಜಿ ಲಾಯ್ಕ್ ಆದಿಪ್ಪುಂಡು. ಇತ್ತೆ ಯಾನ್ ಒಂಜಿ ತವ ಬೆಚ್ಚೊಗ್ ದೀತೆ ಬೆಚ್ಚ ಆತಿನೆಗ್ ಒಂದು ಪರಾಟ ಪಾಡ್ಗ. ಪಾಡ್ದೈ ಬೊಕ್ಕ ಅಂಚನೆ ರಡ್ಡ್ ಸೈಡ್ಲ ಮೀಡಿಯಂ ಫ್ಲೇಮ್ಡ್ ಅಂಚೊರ ಇಂಚೊರ ಅಂಚೊರ ಇಂಚೊರ ಮಲ್ತುದು ನಮ ಉಂದೆನ್ ಕಾಯಾವೊಡು. ನಿಕ್ಲೆಗ್ ತೂವನಗನೆ ಗೊತ್ತಾದಿಪ್ಪು ಉಂದು ದಾಲ ಸ್ಟಫಿಂಗ್ ಚೂರ್ಲ ಪಿದೈ ಪೋಯಿಜಿ ಬೊಕ ತೂವರೆಗ್ಲ ಶೋಕ್ ತೋಜುಂಡು ಟೇಸ್ಟ್ ಲ ಸೂಪರ್ ಇಪ್ಪುಂಡು ನಿಕುಲ ಟ್ರೈ ಮಲ್ತುದು ತೂಲೆ ಬೋಡಂಡ. ರಡ್ಡ್ ಸೈಡ್ ಲ ಸರಿಯಾದ್ ಕಾಯಲೆ ಒಂಜಿ ಸೈಡ್ ಬುಡೊಡ್ಚಿ ಒಂಜಿ ಸೈಡ್ ಕರೆಂಟ್ ಪೋರೆ ಬಲ್ಲಿ ಒಂಚೂರು ನೆಯ್ಯಿ ಪಾಡೊಡು ನೆಯ್ತ ಬದಲು ಬಟರ್ಲ ಪಾಡೊಲಿ ನಿಕ್ಲೆಗ್ ಒವು ಇಷ್ಟ ಆಪುಂಡು ಅವೆನ್ ಪಾಡೊನೊಡು ಒಂಚೂರು ಬೆಚ್ಚ ಬೆಚ್ಚ ತಿನೊಡು ಚಪ್ಪೈ ಬೊಕ ಐತ ಟೇಸ್ಟ್ ಆತ್ ಎಡ್ಡೆ ಇಪ್ಪುಜಿ. ಉಂದೆನ್ ಒಂಜಿ ಪ್ಲೇಟ್ ದೆಪ್ಪುವೆನ್ ಅಂಚನೆ ನನೊಂಜಿ ಕಾಯ ತೋಜಾವೆ ತೂಲೆ. ಹೆಲ್ದಿ ಬ್ರೇಕ್ಫಾಸ್ಟ್ ಉಂಡು ನಿಕುಲ್ಲ ಟ್ರೈ ಮಲ್ತುದು ತೂಲೆ ಈಸಿ ಉಂಡು. ಬೊಕ ಮಸ್ತ್ ಬಂಜಿಗ್ ಲಾಯ್ಕ್ ಬಂಜಾರ ಆಯಿಲಕ ಆಪುಂಡು ಒರ ತಿನ್ನಗ ಜಾಸ್ತಿ ತಿನ್ರೆಗ್ ಆಪುಜಿ ಮಸ್ತ್ ಇಷ್ಟ ಇತ್ತಿನಕಲೆಗ್ ಒಂಜಿ ರಡ್ಡ್ ಮೂಜಿ ತಿನೊಲಿ ಇಜ್ಜಿಂಡ ಒಂಜೆಟ್ ಬಂಜಿಂಜಿ ಲೆಕ ಆಪುಂಡು ಒರ ಆತ್ ಶೋಕ್ ಆಪುಂಡು. ಬೊಕ ಸಾಫ್ಟ್ ಲ ಆಪುಂಡು ಮಸ್ತ್ ಗಟ್ಟಿ ಗಟ್ಟಿ ಅಂಚದಲ ಆಪುಜಿ ಉಂದೆನ್ ದೆಪ್ಪುವೆ ಯಾನ್ ಪ್ಲೇಟ್ ಗ್. ತೂಲೆ ಪರಾಟ ರೆಡಿ ಆತುಂಡು ದಹಿ ತೊಟ್ಟುಗು ತಿನ್ರೆಗ್ ಉಂದು ಮಸ್ತ್ ಶೋಕ್ ಆಪುಂಡು. ಇತ್ತೆ ಒಂತೆ ತಂಡ ಸೀಸನ್ ಅತ ಐಕೋಸ್ಕರ ಯಾನ್ ಡೈರೆಕ್ಟ್ ಅದು ದಹಿ ಪೂರ ಯೂಸ್ ಮಲ್ಜಿ ಎಂಕ್ ಒಂತೆ ಕೋಲ್ಡ್ ಬೇಗ ಆಪುಂಡು. ಇತ್ತಿಜಿ ಪಂದತೆ ಎನ್ನಡ ಆಲ್ರೆಡಿ ದಹಿ ಇತ್ತ್ಂಡ್ ಆಂಡಲ ಯಾನ್ ದಹಿ ತೊಟ್ಟು ತಿಂಚಿ ಡೈರೆಕ್ಟ್ ಇಂಚನೆ ಚಾ ತೊಟ್ಟುಗು ತಿಂಡೆ ಬಾರಿ ಒಂಜಿ ಶೋಕ್ ಆದಿತ್ತ್ಂಡ್. ಯಾನ್ ಪನ್ಪಿನೆಡ್ದ್ ನಿಕುಲ್ಲ ಮೂಲಂಗಿ ಕಂತ್ದ್ ಟ್ರೈ ಮಲ್ತ್‌ದ್ ತೂಲೆ ಇಂಚ ಬೊಕ್ಕ ಶೋಕ್ ಆಪುಂಡು ಏತ್ ಸಾಫ್ಟ್ ಉಂಡು ತೂಲೆ. ದಪ್ಪ ದಪ್ಪ ಮಲ್ಪೊಡು ಬಾರಿ ಶೋಕ್ ಆಪುಂಡು. ಇತ್ತೆ ಯಾನ್ ಕಟ್ ಮಲ್ತ್ ತೋಜಾವೆ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಿ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪುಲೆ ಆಯಿನತ್ ವಿಡಿಯೋನು ಶೇರ್ಲ ಮಲ್ಪುಲೆ ಪನೊಂದುಲ್ಲೆ ತೂಲೆ ಸ್ಟಫಿಂಗ್ ಉಲಾಡ್ ಎಂಚ ಉಂಡು ಪಂದ್. ಮಸ್ತ್ ಶೋಕ್ ಆಪುಂಡು. ಇಂಚ ಪಂದ್ ಇಂತ ವಿಡಿಯೋ ನಿಡೆ ಎಂಡ್ ಮಲ್ಪುವೆ ಓಕೆ ಬಾಯ್.